Cycle pure ಅಗರಬತ್ತಿ ಅರ್ಪಿಸುವ ದೈವದ ನಡೆ. ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ. ಸಹ ಪ್ರಾಯೋಜಕರು Abharan timeless jewellery Bengaluru. The beginning of everything. Abharan. ನಮಸ್ಕಾರ ವೀಕ್ಷಕ ಬಂಧುಳೆ, ಕಡಲಿಡು ಪುಟ್ಟೊಡು ಗಾಳಿ ಉಡಲಿಡು ಪುಟ್ಟೊಡುಗೇನ ಪತ್ತಿತ್ತಂಡ ಮುತ್ತು ಪಾವಿತ್ತಂಡ ಪನವು ಮರಿ ತುಚ್ಚಿಂಡ ಮರ್ದುಂಡು ಅರಿತುಚ್ಚಿಂಡ ಮರ್ದಿಜ್ಜಿ ಪಣ್ಪುನ ಒರಟು ನುಡಿಕಟ್ಟದ ಭಾರೀ ಪೊರ್ಲ ಕಂಟದ ಸತ್ಯ ಸತ್ವದ ಪಗರಿದ ಒರಟು ಮನುಷ್ಯನ ಉಡಲಿಡು ಉಳಯಿತ್ತಿನಂಚಿತ್ತಿನ ಪಾಪೊಲೆನು ತಟ್ಟುಪಾರಾದು ಆಯನ ಪುಣ್ಯಾತ್ಮೆ ಮಲ್ಪುನಂಚಿತ್ತಿನ ಒಂಜಿ ಅವಿಭಕ್ತ ಕುಟುಂಬದ ಒರಟು ಸಮಾಜನು ಕಟೊಂದು ಪೋಪುನ ಸಮಾಜದ ನಡುಟಿತ್ತಿನಂಚಿತ್ತಿನ ಮಾತ ವ್ಯಾಜ್ಯಲೆನು ತನ್ನ ಏರಿ ಸಿರಿಮುಡಿಟ್ಟು ಭಾರಿ ಪೊರ್ಲ ಕಂಟದ ತಮ್ಮಲೆ ಆದ ಬುದ್ಧಿವಾದ ಪಂಡದು ಅಪ್ಪೆ ಅದು ಸಿರಿಮಿರೆ ಕೊಡ್ದು ಇಡೀ ರಾಜ್ಯನು ಸಮಾಜನು ಕುಟುಂಬನು ಒತ್ತಟ್ಟು ಮಲಪುನಂಚಿತ್ತಿನ ಶ್ರೇಷ್ಠ ಕಲನೆ ಅವು ದೈವದ ನಡೆ. ಅಂಚಿತ್ತಿನ ದೈವದ ನಡೆತ ಪೊಲವು ಆ ಸಾನ್ನಿಧ್ಯದ ಕಾರಣಿಕ ಅವು ಜಗತ್ತಿಗೆತ್ತೊಡು ಪಣಪುನಂಚಿತ್ತಿನ ಮಲ್ಲ ಆಸೆಡು ನಮ್ಮ ಟಿ ವಿ ಕಟ್ಟಿನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ನಡೆ ಕಾರ್ಯಕ್ರಮ. ಇನಿತ ದೈವದ ನಡೆದ ಕಾರ್ಯಕ್ರಮಡು ನಮ್ಮ ಮುರಣಿದ ಎಗ್ಗೆಡು ಬೆಳಪು ಪಣಿಯೂರದ ನಾನುಜಾರದ ಮಾಮಲ್ಲ ಕಾರಣಿಕದ ಧರ್ಮಜಾರಂದಾಯನ ಪುಣ್ಯ ನೆಲತ ಪೊಲಬಲಿನ ತೆರಿಯ ಅಲ್ತ ನನ್ಲಾತ್ ಪೊಲಬುಲು ನಿಕ್ಲೆಗಿನ ತೆರಿಯರೆ ಬೋಡಾದು ನಮ್ಮ ಈ ದೈವದ ಕಲತ ಪುಣ್ಯ ಚಾವಡಿದುಳೈ ಪೋಯಿ. ಕ್ಷೇತ್ರದ ಕಾರಣಿಕ ಪಣ್ಣೊಂದು ಪೋಂಡ ಅವು ಇನೆದಾಂತಿನ ಕಾರಣಿಕಳುಲ್ಲ. ಜಾರಂದಾಯೇ ಮೂಲು ಸುಣ್ಣದ ಬೊಟ್ಟಾದು ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಕಾಪುದಿದು ಕಾತೊಂದು ಬರೊಂದುಳ್ಳೆ ನೆಲಮುಟ್ಟ ಬಗ್ಗುನಂಚಿತ್ತಿನ ಶ್ರದ್ಧೆದ ಒಂಜಿ ಕೂಡು ಕುಟುಂಬದ ಲೆಕ್ಕ ಇತ್ತಿನಂಚಿತ್ತಿನ ಊರದ ಗ್ರಾಮಸ್ಥರು ಗುತ್ತು ಮಾಡತನದಕರು ಅಂಚಿತ್ತ ನೆಲೆಟ್ಟು ಈ ಒಂಜಿ ನಾಂಜಾರದ ಪುಣ್ಯದ ಇಲ್ಲಲೆ ಇತ್ತಿನಂಚಿತ್ತಿನ ಗುರ್ಕಾರಗು ನಮ್ಮ ಸೊಲ್ಮೇಲಿನ ಸಂದೈತ ಮಂತುಂಡ ಬಂದುಳೆ ದೈವದ ನುಡಿಕಟ್ಟಿ ಏಪಲಯನ್ನು ಪಣಪುನಂಡು ಕಾಸಿತ್ತಿನಾಗ ಕಾಶಿ ಅತ್ತು ಯೋಗತ್ತಿನಾಗ ಕಾಶಿ. ಇಂಥ ದಿನ ಕೇಂದ್ರ ಸರ್ಕಾರದ ರೈಲ್ವೆ ಡಿಪಾರ್ಟ್ಮೆಂಟ್ ಕೆಲಸ ಮಲ್ತೊಂದಿತ್ತಿನಂಚಿತ್ತನ ಅಶೋಕ್ ಪೂಜಾರ್ಲು ಆರು ಪುಟ್ಟಿನಂಚಿತ್ತಿನ ಮೂಲ ನಾಂಜಾರದ ಇಲ್ಲ. ಆ ನಾಂಜಾರದ ಇಲ್ಲಗೆ ಏಪ ಧರ್ಮಜಾರಂದಾಯ ಬತ್ತದು ಈ ನೆಲಕ್ಕೆ ಬತ್ತ ಬಲತಕಾರ ಉಂಗುಷ್ಟ ಉರಿಯನ ಐತ ಆ ಇಲ್ಲದ ಯಜಮಾನಿಕೆ ಇನಿ ವಂಶಪಾರಂಪರ್ಯವಾದ ಅಕ್ಲೆಗೆ ಬರ್ಪುನು ಇನಿ ನಾಂಜಾರಿ ಇಲ್ಲದ ಯಜಮಾನನ ಸ್ಥಾನ ನಮ್ಮ ಅಶೋಕ್ ಪೂಜಾರ್ಲಿಗೆ ಪ್ರಾಪ್ತಿಯಾತಂಡು ಇಡೀ ಊರದ ಗುತ್ತು ಮಡತನದ ಅಕ್ಲನೊಟ್ಟಿಗೆ ಇಡೀ ಊರನ್ನು ಪತ್ತೊಂದು ಈ ಕ್ಷೇತ್ರದ ಜಾರಂದಾಯನ ವೈಭವದ ಸೇವೆದೊಟ್ಟಿಗೆ ಭಕ್ತಿರ್ನ ಮಾತ ಆಶೋತ್ತರದ ಪಿರವುಡು ಮುಕುಲ್ನ ಒಂಜಿ ವಿಶೇಷ ಬಾಯಿನಂಚೆತ್ತನ ಸೇವೆಂಡು ಅಶೋಕ್ ಪೂಜಾರ್ಲೆ. ನಾಂಜಾರದ ಇಲ್ಲಗ ಧರ್ಮಜಾರಂದಾಯ ಬರ್ಪೆ ಬತ್ತದಾಯಿ ಒಕ್ಕೋ ಈ ಕ್ಷೇತ್ರೋಡು ಪೂರ ಕಾರಣಿಕ ಬಡಗರ ಗುತ್ತುರ್ದು ನಮ್ಮಡೆ ಬರ್ಪು ನಾವು. ಈ ಜಾರಂದಾಯನ ನಿಖಲ್ನ ವಂಶದ ಪಿರವುದ ಕತೆ ಅಂಚನೆ ನಾಂಜಾರ್ಗ್ ಬಡಗರ ಗುತ್ತುರ್ದು ಬತ್ತನಂಚೆತ್ತನ ದೈವದ ಹಿನ್ನೆಲೆ ಬೊಕ್ಕ ಮೂಲು ನಿಖಲ್ನ ಜವಾಬ್ದಾರಿ ಈ ಕ್ಷೇತ್ರೋಡು ಅಂದರೆ ನಂಜಿ ತೆರಿಪಾಡು. ನಾಂಜಾರು ಧರ್ಮಜಾರಂದೆ ಎಲ್ಲೂರು ಉಲ್ಲಾಯನ ಆಜಿಮಗನೇಡು ಎಲ್ಲೂರು ಉಲ್ಲಾಯನ ಅನೂನ್ ಪಡತೊಂದು ಬತ್ತದು ಬಡಗರ ಗುತ್ತುಗು ಪೊಗ್ಗುದು ಅಲ್ಪ ಹೊಡೆದು ಕುಂಜುಂಡೆ ಪೇರ್ಪಾರ್ದು ಮುಲ್ಪ ನಾಂಜಾರು ಭೂಮಿ ಪನ್ನಗ ನೇಲ್ ನಟ್ಟಿಲ್ಲ ಬರ್ಕೆ ಇದು ನಟ್ಟಿಲ್ಲ ಬರ್ಕೆ ನೇಲ್ ನೆಟ್ಟಿಲ್ಲ ಬರ್ಕೆ ಅಲ್ಪ ಬತ್ತ ನಾನು ಪೂಜಾರಿ ಜಾರು ಪೂಜಾರಿನ ಭಕ್ತಿಗೆ ಒಲಿದು ಮುಲ್ಪ ಬತ್ತದು ಕೊನೆಯವ್ರದ್ದು ಸುರುಟು ಮನೆತನದ ದೈವದ ಅಲ್ಪ ಪಕ್ಕ ಗ್ರಾಮವನ್ನು ಸೇರಿದು ನಡಪವನ್ನು ಪಂಚಾಪರ್ವನ್ನು ನಡಪವನ್ನು ಮತ್ತು ಅಂಚನ ಅಷ್ಟಮಿದಾನಿ ಗುಂಡ ದೀಪಿನಿ ಗುಂಡಲ ಗುಂಡದ ಮಿತ್ತು ಬೆಲ್ಲ ಅಂಚನೆ ಚೌತಿ ಅಂಚನೆ ಪರ್ಬ ಪರ್ಬ ಬಜಿಲ್ವನ್ನ ಇಂಚೆತ್ತಿನ ಕಾರ್ಯಕ್ರಮ ಅಂಚನೆ ಬೇಷ ತಂಬಿಲ ಬೊಕ್ಕ ಜಾರ್ದ ತಂಬಿಲ ಅಂದದು ಇಂಚ ಪಂಚಾಪರ್ವವನ್ನು ನಡತೊಂದು ಬರ್ತಾನೆ. ಅಲ್ತೊಕ್ಕ ಮೂಲು ಗುತ್ತದ ಬಡವರ ಗುತ್ತದಕ್ಕೆಲ್ಲ ಒಂಜಿ ತಂಬಿಲ ಕೊರೊಂತೇರು ಅಲ್ತು ಕಾಲಕ್ರಮೇಣ ನಡಿಲ್ಲದಕ್ಲು ನಿಕ್ ಒಡತನ ಗೊತ್ತಕ್ಕ ನಡಿಲ್ಲದಕ್ಲು ಒಂಜಿ ನಂಜಾರ್ಲದಕ್ಲು ಒಂಜಿ ತಂಬಿಲ ಕೊರೊಂತೇರು ಅಲ್ತು ಒಕ್ಕ ಗೇಣು ಕೊರ್ಪಿನ ಕಮ್ಮೆ ಕೈದಯೊಕ್ಕ ಒಂಜಿ ತಂಬಿಲ ನಡಿಲ್ಲದಕ್ಲೇ ಕೊರ್ರ ಬತ್ತಿಯರು ಇಂಚ ಮಾತ ಇತ್ತನ್ ನಾಂಜಾರ್ಲದಕ್ಲು ಪರಕೆದ ಮಾತ್ರ ಇತ್ತನ್ ನನ್ನ ಕೊರೊಂತೇರು ಇಂಚ ತಂಬಿಲ ಪಂಚಾಪರ್ವ ಮತ್ತು ನಡತ ಅಂಚ ನಾನು ಪೂಜಾರಿ ಜಾರು ಪೂಜಾರಿನ ಬೆರಿಪತ್ತೊಂದು ಅಗಲ ಭಕ್ತಿ ಒಲಿದು ಬತ್ತಿಂಚಿತ್ತಿನ ದೈವ ನಾನ್ ಜಾರಿಲ್ಲಂದದ್ದು ಪುದಾರ್ ಬತ್ತಾನೆ ಐಟೋಡ್ದು ಮುನ್ನ ಎಲ್ಲು ನಟ್ಟಿಲ್ಲ ಬರ್ಕೆ ಅಂಚ ಜಾರಂದಾಯನ ಕಾರ್ಣಿಕವನ್ನಾಗ ಅವೇ ಕಬೇರ್ ಗುತ್ತದ ಗುತ್ತಿನಾರು ಶಿವರಾತ್ರಿದನಿ ಒಂಜಿ ಪೇರಡ್ಡ ತಿನ್ಪಿಂಚಿತ್ತಿನ ಪೊರ್ತುಗು ಎರ ಕಲ್ದಕ್ಕಿಯರಿಗೆ ಕಲ್ಲಕ್ಕಿನ ಬಟ್ಟಲ್ಗಾರನ ಪೇರಡ್ಡದ ಬಟ್ಟಲು ಊರು ಕಲ್ಲು ಊರು ಹಾಂ ನನ್ನ ಬಡಕಾಯಿ ಮಕ್ಕಳ್ದಿನಿ ನಂಜಾರ್ಲ ಮಣ್ಣು ತೆಡ ತುಯಡ ಅಂಚ ಅಕ್ಲು ಐಕ್ ಅಕಲಿಗೆ ದುಷ್ಟಾಂತ ತೋಜಿ ಬರ್ತದೆ ಐಕ್ ಅಕ್ಲು ಬಂಡಾರಿ ಎಪ್ಪಡ್ದು ನೇಮ ಕೊಡ್ತೀನಲ್ಲ ಅಂಡು ಅಂಚೆನೆ ಬೊಕ್ಕೊಂಜಿ ನಮ್ಮನ್ನಾಗ ಇತ್ತೇನೆ ಕರುಣಾಕರ್ ಶೆಟ್ರು ಬಂಡೇರು ಒಂಜಿ ಆರ್ನ ಕಂಬಲದ ಎರು ಐತ ಬಗ್ಗೆ ಎಲ್ಲ ಕಂಚಿ ಇದ ಕಾಟುಲೇನು ಮೂಲು ಆರು ಒಪ್ಪಿಸಾದೇರು ಅಂಚೆನೆ ಎಲ್ಲೂರಿಗೂ ಗುತ್ತಿನಾರು ಬಂಡೇರು ಅಂಚೆನೆ ಎಲ್ಲೂರಿಗೂ ಕೊಡಿ ಬೋಪಿನ ಮುಲ್ಪದ ಒಂಜಿ ಬಾರಿ ಮಲ್ಲ ಒಂಜಿ ವಿಶೇಷ ಎಲ್ಲೂರು ಕೊಡಿಯರು ನಾನು ಐಕಂದದೇ ಮೂಲು ಕುತ್ಯಾರ್ದ ಬೂರ್ದ ಅರಸುಲು ಹಲವು ಮುಡಾಯಿ ಬಯಲು ತೋಟ ಅಂದದು ಉಂಬೊಳಿ ಕೊಡ್ತೀರಿ ಈ ಮಣ್ಣುಡು ಎರ್ನಲ ಆ ಪಾಲು ಈ ಪಾಲು ಅಂದದ್ದು ಎರ್ನ ತಾರೆಡ್ ಮರಟ್ಟು ತಂಡಲ ಐನತ್ತಿನ ಬೊಂಡ ಅಂಚೆನೆ ಒಂಜಿ ಪೂಂಬೆ ತಾರದ ಕೊಂಬು ಅಂಚೆನೆ ಒಂಜಿ ಬಜ್ಜೆ ಚರ್ಂಬು ಪಿಂಗಾರ ಒಂದು ಮತ ಪೋಪಿಂಚಿತ್ತಿನ ಪೊರ್ತುಡು ದುಮ್ಮು ನಡತು ಪೋಪಿಂಚಿತ್ತಿನ ಕಾಲ ಅಂಚ ಪುಡ ಹಿಡ್ದು ತಾರದ ಕೊಂಬು ಜಾರ್ ತಿರ್ತುಪೂರು ಅಂಚ ತಿರ್ತುಪೂರ್ನೇ ಅರಸಿದ ಪೋಯರು ತಡ ಒಂದು ಅರೆ ಗೊತ್ತುಜ್ಜ ಅಂಚನೆ ಅವಳು ಕೊಡಿಕ್ ಕೊಡಿಮರಕ್ಕೆ ಏರ್ನಾಗ ಕೊಡಿಮರ ಗರುಡೆ ಮಿತ್ತು ಏರುಜು ಅಂಚಿತ್ತಿನಲ್ಪ ಅಡೆಗೆ ಪೋಪಿಂಚಿತ್ತಿನ ಬೊಂಡದ ಗಾಡಿ ಲಾರದಕ್ಲು ಅವೇನು ಪಿಜ್ಜಿತ್ ಪತ್ತ ದೇವಸ್ಥಾನ ಮುಟ್ಟಾಯಿ ಬೊಕ್ಕ ಏರ್ದಿನಿ ಇಂದು ಅಂಚಿತ್ತಿನ ಒಂಜಿ ಸ್ಥಳ ಪುರಾಣ ಅಂಚ ಒಂದು ಎಂಕಲ ಹಿರಿಯರ್ ಪನ್ಪಿನಕ್ಕೆ ಅಂಚನೆ ಬೇತ ಒಂಜಿ ನಾವನ್ನಾಗ ಅಂಚನೆ ಬಡವರು ಉತ್ತದ ಒಂಜಿ ಗೋಲ್ದ ಕೆರಂದು ಮನ್ಪಿಚ್ಚಿದ್ನ ಕಂಡೋಡು ಕೀಪ್ ಕೊಯ್ ಬಡ್ದಿತ್ತಾನೆ ಅಂಚಿತ್ತಿನಲ್ಪ ಅರ್ಧ ಕಂಡ ಕೀ ಕಟ್ಟದಿಯಾರ ಕೊನೆಯರು ಅಂಚಿತ್ತಿನಲ್ಪ ಬಡವರ ತಿನ್ನಾರೆ ರಡ್ಡು ಸೂಡಿ ಕೀನ್ ಕಂತದ್ದು ಕುದುರೆಗಿದ ಎದುರು ಕಂತು ಬಾಡಿಯರು ನೆತ್ತ ಎಡ್ಡ ಬಟ್ಕೆ ಹೆಂಗೆ ಒಂಜಲ ಗೊತ್ತುಜ್ಜಿ ಈಗೆ ತೋಜ ಕೊರಡು ಚಿನ್ನಕ್ಲು ಕೀತ ಕಟ್ಟ ಕಂತು ಬಾಡ್ದು ದೈವ ನಂಬುದಿನ ಚಿತ್ನ ಇತಿಹಾಸ ಎಲ್ಲ ಪನ್ಪೇರೆ ಹಿರಿಯರು ಪಂತಿನ ಕೆಂದೆ ಅಂಚ ಅಂಚ ನನ್ನ ಥರದ ಕೆಲವೊಂಜಿ ದೃಷ್ಟಾಂತ ಕಾರ್ಣಿಕಲು ಮುಲ್ಪ ನಡತದಿತ್ತನ್ ಮರಣಿ ಇಂಚೊಪ್ಪಗ ನಮ್ಮ ಕಣ್ಣೆದುರುಡೆ ಒಂಜಿ ಮರತಲ್ಲ ಪಂಡೇರ್ ಅಂಚ ಕ್ಷೇತ್ರದ ಕಾರಣಿಕ ಪಣ್ಣೊಂದು ಪೋಂಡ ಅವು ಇನೆದಾಂತಿನ ಕಾರಣಿಕಳುಲ್ಲ ಜಾರಂದಾಯೇ ಮೂಲು ಸುಣ್ಣದ ಬೊಟ್ಟಾದು ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಕಾಪುದಿದು ಕಾತೊಂದು ಬರೊಂದುಳ್ಳೆ ನೆಲಮುಟ್ಟ ಬಗ್ಗುನಂಚಿತ್ತಿನ ಶ್ರದ್ಧೆದ ಒಂಜಿ ಕೂಡು ಕುಟುಂಬದ ಲೆಕ್ಕ ಇತ್ತಿನಂಚಿತ್ತಿನ ಊರದ ಗ್ರಾಮಸ್ಥರು ಗುತ್ತು ಮಾಡತನದಕರು ಅಂಚಿತ್ತ ನಿಲೆಟ್ಟು ಈ ಒಂಜಿ ನಾಂಜಾರದ ಪುಣ್ಯದ ಇಲ್ಲಲು ಇತ್ತಿನಂಚಿತ್ತಿನ ಗುರ್ಕಾರಗು ನಮ್ಮ ಸೊಲ್ಮೇಲಿನ ಸಂದೈತ ಮಂತು. ನಮ್ಮ ಮತ್ತು ಎನ್ನನಗನೆ ಒಂಜಿ ರೋಮಾಂಚನ ಆಪಿನ ಚಿತ್ತನಾಗ ಅಂಚನೆ ಎದುರುಡು ನಾಗದೇವಿರು ನಿಕ್ಕ ಸಂಬಂಧಪಟ್ಟ ಯಾನ ಸಾನದ ಉಲಾಯಿತಿನ ದೈವಲ್ನ ಪುದರನ್ನು ಸುಗಿತಡ್ಲ ಪಿದ ಹಿಡಿದು ಮಲೆ ಧೂಮಾವತಿ ಧೂಮಾವತಿನ ಬಂಟವಿಲ್ಲ ಎದುರುಡು ಎದುರು ಬಾಗೋಡು ದತ್ತ ಬಾಗೋಡು ಸರಳ ಧೂಮಾವತಿ ಧೂಮಾವತಿನ ಬಂಟೆ ಅಗಲಿಗಳ ಸ್ಥಾನ ಕಲ್ಪನೆ ಎಡತ್ತ ಮರಗಿಲ್ದು ಸ್ಥಳಾಧಿಪತಿಯನ್ನ ಪಂಜೂರಿನ ಕ್ಷೇತ್ರ ಎಲ್ಲ ಉಂಡು ಅಂಚ ಈತ ಮಾತ ಸಮೃದ್ಧವಾಯಿನ ಕ್ಷೇತ್ರ ಅಂಚನೆ ಮೂಲು ಬರಿಟ್ ಪಾಲೆದ ಮರ ಇತ್ತಂಜಿ ಮೂಜಿನ ರಡ್ಡು ಮರಿಯಲ ಕರೆಂಡು ಮೂಜಿನ ಮರಿಯಲ ದುಂಬು ಮೂಲೊಂಜಿ ಬಾರಿ ಮಲ್ಲ ಬಾನದ ಎತ್ತರಗು ಉಲೇದಂಚಿನ ಪಾಲೆದ ಮರವು ಅವು ತೂವರೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಖುಷಿ ಏರಣ್ಲ ಬತ್ತೆರಡ ಮೂಲು ತೂದು ಅವೇನು ತೂ ಒಂದು ಪೋಂದಿತ್ತೇರು ಈತ ಮಲ್ಲ ಒಂಜಿ ಪಂಡ ಆತೊಂಜಿ ಶೋಕಿತ್ತು ನಾವು ತೂವರೆಗೆ ಆತ ಚಿತ್ತಾಕರ್ಷಕವಾಯಿನಂಚಿನ ಒಂಜಿ ಪಾಲೆದ ಮರ ಆದಿತ್ತಂಡು ಪ್ರತಿಯೊಂಜಿಗಳ ಮಾನವಗಳಂಚನೆ ದೇವರಿಗಳಂಚನೆ ಈ ಭೂಮಿ ಸ್ಥಿರತ್ತು ಜಾರಂದೆ ಪಂಪಿನ ಇತಿಹಾಸ ಪ್ರಕಾರ ಮೂಲು ಇತ್ತೇ ಬಂದು ಆ ಮರತ ಅಡಿಟೆ ಬತ್ತದು ಎಲ್ಲೂರುಗಳೇನ ಅಪ್ಪಣೆ ಪ್ರಕಾರ ಆ ಜಾಗಡ್ ಬತ್ತದು ಕೊನೆ ಊರಿಯೇ ಪಂಪಿನ ಪ್ರತೀತಿ ಅಂದರೆ ಕಾಲಾನಂತರಡು ಮೂಜಿ ಮರಿಯಲ್ಲದ ಪಿರೋಡು ರಡ್ಡು ಮರಿಯಲ್ಲ ಕರೆದು ಮೂಜಿನ ಮರಿಯಲ್ಲದ ಪಿರೋಡು ಆ ಮರ ಬೂರ್ದು ಬೋಂಡು ಎಂಕುಲು ಗುತ್ತಿನಾರು ಪೂರ ಮುಲ್ತ ಜೀರ್ಣೋದ್ಧಾರದ ಕಥೆಯನ್ನು ಪೂರ ಪಂಡೇರ ಅವಿನ ಕುಡವರ ಪಂಪುಜಿ ಇವನ ಅರ್ನ ಬಾಯಿಡು ಪೊರ್ಲು ಒಯ್ದನವು ನನ ಮೂಲು ಪಂಚಪರ್ವಲು ಪೊರ್ಲು ನಡ್ತೊಂದು ಆ ಕಾಲಡು ನಂಜಾರದ ಭೂಮಿಗೆ ಬತ್ತಂಡು ದೈವ ಬತ್ತೆ ಪೊರ್ಲುಡು ಎಂಕಲ್ನ ಗ್ರಾಮನ ರಕ್ಷಣೆ ಮತ್ತೊಂದು ಕಾತೊಂದಿತ್ತಿನ ಪೊರ್ತುಡು ಸುಮಾರು ಹೆಚ್ಚು ಕಡಿಮೆ 75-80 ವರ್ಷದ ದುಂಬು ಒಂಜಿ ಗ್ರಾಮಡು ಒಂಜಿ ವಿವಾದ ಅದು ಗ್ರಾಮ ಇಕ್ಕಟ್ಟಿಡು ಪೂರ್ಣು ಅದು ದುಂಬುದ ಕಥೆನಂಚನೆ ಗ್ರಾಮಡು ಇಕ್ಕಟ್ಟು ಪೂರ್ಣ ಏನಾಪುಂಡು ಬಂಡ ದೈವಿ ಕ್ಷೇತ್ರಗಳ ಆಯ್ತು ಪರಿಣಾಮ ಆಪುಂಡು ಅಂಚನೆ ಎಂಕಲ್ನ ಪೂರಾ ದೈವಿ ಕ್ಷೇತ್ರಡು ಬೊಳಪ ಪಣಿಯವರು ದೈವಿ ಕ್ಷೇತ್ರಡು ಐತ ಪರಿಣಾಮ ಆಂಡು ಇಡೀಗ ಮೂಲ ಮತ್ತು ಒಟ್ಟು ಸೇರುಣ ಕಮ್ಮಿ ಆಂಡು ಏನ ಕಮ್ಮಿ ಆಂಡಲ ಈ ನಾಂಜಾರು ಭೂಮಿ ನಾಂಜಾರು ಸ ಕುಟುಂಬದಗಲು ಅವಿರತವಾದ ಮೂಲು ಏನ ಆಂಡಲ ಮೂಲೇ ಉಂತದಿರಗಲು ಒಡೆಗಳ ಪುದಿರು ದುಂಬದ ಕಾಲೋಡಂಚನೆ ಏನಾಂಡ ತೊಂದರೆ ಅಂಡ ಆ ಜಾಗನ ಬುಡೊಂದು ಪೋಂದಿತ್ತಿರು ಬುಡಿದು ಪೋಂದಿತ್ತರ ಅಕುಲು ಅಂಚತ್ತು ಈ ಜಾರಂದಾಯನ ನಮ್ಮೊಂದು ಈ ಕ್ಷೇತ್ರದ ದೈವದೇವರನ್ನ ನಮ್ಮೊಂದು ಈ ಭೂಮಿನ ಬುಡಂದೆ ನೆಟ್ಟೆ ಬದುಕೊಂದು ಬಾಳದು ಬದುಕೊಂದು ತೆರಳಲ್ಲ ಈ ಭೂಮಿದ ಒಡತನ ಬೇತೆ ಬೇತೆ ಜನಗಳನ್ನ ಕೈಕೊಂಡು ಅಂಚ ಈ ದೈವಚಿತ್ತ ಎಂಚ ಇತ್ತಿನ ಬಂಡ ನಡಿಮನ ಇಲ್ಲದಗಳು ಬಾರಿಮಲ್ಲ ಮನಸ್ಸದಕುಲಕುಲು ಗುರು ಹಿರಿಯನು ಗೌರವಿಸವನಟ್ಟಾಡು ಆತನ ದೈವದೇವರನ್ನ ಪೂಜೆ ಪುರಸ್ಕಾರ ಮಲ್ಪನಟ್ಟು ಭಾರಿ ಒಂಜಿ ಮಲ್ಲ ಮನಸ್ಸದಗಳು ಅಕುಲು ಆಗಲೇನ ಕಂತು ಒದಗಾದ ಕೊರಿಯರು ಜಾರಂದಾಯ ಬಕ ಪರಿವಾರ ದೇವರು ಅಂಚ ಈ ಊರದಗಳು ಇಕ್ಕಟ್ಟಾದ ಬರ್ಪಿನ ಕೈದು ಮಲ್ತಿನ ಇರೋದು ಬಕ್ಕ ನಡಿಮಾನತಗಳನ್ನ ಸಹಕಾರಲ್ಲ ನಾಂಜಾರು ಕುಟುಂಬದಕಲ್ನ ಒಟ್ಟು ಸೇರಿಗಿಡು ನೆತ್ತ ಪೂರ ಪಂಚಪರ್ವಾದಿ ಸೇವೆಲು ಪುರ್ಲು ನಡಪ ಒಂದು ಬತ್ತೀರು ಕಾಲಾನಂತರಡು ಗುತ್ತಿನಾರ ಪನ್ನೆ ಲೆಕ್ಕ ಸುಮಾರು 2015 ವರ್ಷ ನೆಟ್ಟು ಊರುಗಳ ತುಂಬ ಕಷ್ಟ ನಷ್ಟಗಳು ಆತಂಡು ದಯ ಬಂಡ ಸಂತೋಷ ಇಡ್ತನ ಜಾರಂದಾಯ ದೈವ ಒಂತೆ ಕಷ್ಟನ ಕೊರಿಯ ಗ್ರಾಮವು ಮೊಕರಿಗಳ ಅಂಚನೆ ಸೂಚನೆ ಕೊರಿಯ ಬೋಡುತ್ತಿನಾತು ಒಂದೇನು ಜೀರ್ಣೋದ್ಧಾರ ಮಲ್ಪಲೆಂದು ಐಡ್ದುಂಬು ಆ ಕಾಲಗು ತಕ್ಕ ಏನ ಬೋಡುತ್ತಿನ ಲೆಕ್ಕ ನಡಿಮನೆ ಇಲ್ಲದ ಕುಲ ಕುಲ ಸೇರಿದು ಈ ಈ ಸಾನನು ಬೈತ ಮಾಡಿಡಿತಿನ ಸಾನನು ಗೆತ್ತದ ಓಡಿಲ್ದ ಸಾನ ಮಲ್ತ ಆ ಕಾಲದ ಪರಿಸ್ಥಿತಿಗೆ ಎಂಚ ಬೋಡ ಅಂಚ ಮಲ್ಪಾದಿತ್ತಿರು ಅಂಚನೆ ಮಲ್ಪೊಂದು ಬತ್ತನು ನೆಕ್ಕ ಕಾಲ ಕೂಡ್ದು ಬೈದನು ನಮ್ಮ ಎಣ್ಣಿನ ಲೆಕ್ಕ ಊಲ ಆಪುಜಿ ದೈವಚಿತ್ತ ಬೇತನೆ ಪುಂಡು ದೈವ ಆಯ್ಕೆ ಬೋಡುತ್ತಿನ ಸೂಚನೆలు ಕೊರುಂಡು ಸೂಚನೆ ಕೊರದು ಮಗಳು ಪ್ರಶ್ನೆದಿ ಓಡು ಬಂತ ಅಭಿಪ್ರಾಯ ಬತ್ತಿರು ಅಭಿಪ್ರಾಯ ಬತ್ತಂಡಲ್ಲ ಸರಿಯಾದ ಅಗಲಿಗೆ ಒದಗದು ಬತ್ತಿದೆ ದಿನ ಬೇತೆ ಬೇತೆ ಗಂಡಾಂತರಡು ಬತ್ತಂಡು ಆ ಪ್ರಶ್ನೆಗೆ ದುಂಬು ಪೋನಾಗ ಕಡೆಕ ಅನಗ ಅಕಲ ಮನಸ್ಸನ್ನು ಮಾತ ಊರನ್ನು ಒಟ್ಟು ಮಲ್ತದ ಒಂಜಿ ಇಲ್ಲೇ ನಮ್ಮ ಪ್ರಶ್ನೆ ದೀಕ ಪಂಡು ಮಾತೆರನಲ್ಲಿ ಎತ್ತಿರು ಎಂಕೆಲ್ಲ ಪಣೀರು ಗುತ್ತನಲ್ಲಿ ಎತ್ತಿರು ಎನ್ನ ಪಲಯೆ ಗುತ್ತಿನಾರಲ್ಲ ಯಾನ್ಲ ಬತ್ತ ಎಂಕಲ ಪಣೀರು ಗುತ್ತಕ್ಕಲ ಬತ್ತು ಸೇರುಂಡ ಎಂಕಲ್ನ ಗ್ರಾಮಡೊಂಜಿ ಎಂಕಲ್ನ ಊರುಡೊಂಜಿ ಜಾರಂದ ಏನ ಆವಡು ಅಪೇಕ್ಷೆ ಎಂಕಲಿಲ್ಲ ಇರ್ತದೆ ಎಂಕಲ್ನ ಜವನಿರಲ್ಲ ಎಂಕಲ್ನ ಅರುವದಿರು ಎನ್ನ ಅರುವದಿರು ಪುಳ್ಳೆಲ್ಲ ಅಕಲೆಲ್ಲ ಮಸ್ತ ಅಪೇಕ್ಷೆ ಇರ್ತದೆ ಅಂಚೆ ನಮ್ಮ ಮಾತು ಬತ್ತು ಮೂಲ ಒಟ್ಟು ಸೇರಂಡು ಪ್ರಶ್ನೆಡು ತೋಚಿದ ಬತ್ತನ ಜಾರಂದ ಏನೇ ದುಮ್ಮಂತದ್ದು ತೋಚಿದ ಬತ್ತನ ದಾನಿ ಪಂಡ ಗ್ರಾಮ ಸೇರ್ದು ಗ್ರಾಮನ್ನ ದುಮ್ಮುಂತದು ನಡಿಲ್ ಬಕ ನಾಂಜಾರಿಲ್ಲದಗಳು ಮಾತ ಸೇರ್ದು ಒಂದೇನು ಪೊರ್ಲುಡು ಮಲ್ತಿಗೆ ತಂದ್ರೆ ಆನು ಸಾನ್ನಿಧ್ಯ ಪರಿಪೂರ್ಣವಾದ ಕಲೆ ಕೊರದು ಉಂತದು ಗ್ರಾಮನು ಕಾಪುವೆ ಮಾತೆರಲ ಸೇರೋನ್ಲಿ ಪಂಪನಂಜಿ ಪ್ರಶ್ನೆಡು ನೋಡಿದ ಬತ್ತಲು ಐಕ್ ಸರಿಯಾಗಿ ದರ್ಶನದ ಎಂಗುಲು ದರ್ಶನದ ಮೈಯಾರ ಬತ್ತದು ಜಾರಂದಾಯ ನೋಡಿಲ್ಲ ಅಂಚನೆ ಗ್ರಾಮ ಸೇರಿದು ಗ್ರಾಮದ ಕಟ್ಟಡ ಮಲ್ಪಲೆ ಇವನಂದು ಅಕುಲ್ಲ ಒತ್ತೊಂಡೇರು ರಡ್ಡು ಕುಟುಂಬದಗುಲ್ಲ ಒತ್ತೊಂಡೇರು ದಾನ್ಯ ಈ ಜಾಗ ಉದ್ಧಾರಾಪಿನ ಒಂದು ಇತ್ತಂಡು ಆಂಡು ಪೊರ್ಲುಡು ಅದು ಐದು ಬೊಕ್ಕದ ಒಂಜಿ ರಡ್ಡು ನೇಮ ಕರಿನಿಡು ಬೊಕ್ಕದ ಒಂಜಿ ಘಟನೆ ಅವು ಪೂರಾ ಆಯನ ಚಿತ್ತಗೂ ಗೊತ್ತುಂಡು ಎಂಗುಲು ಕಣ್ಣಾರೆ ತೂತ ಬೂರ್ದಿನ ಮರ ಮೂಲು ಜೈದಂಡು ಎಂಕಲಿಗೆ ಗೊತ್ತಿಜ್ಜಿ ದಯಪಂಡ ಕರೆಂಟ್ ಇಜ್ಜಿ ಪಾರ್ಬತ್ತ ಮೂಲು ಈ ಜಾಗಡು ನೇಮ ಕಟ್ಟು ದಿನಗಳು ರಡ್ಡು ಜನರು ಗಗ್ಗರ್ ತೆಚ್ಚಿಡಾದ ಅನಿ ತೆಚ್ಚಿಗೆ ಉಂಡು ಅವಳು ಹೋಮದಿ ಒಂದುಂಡು ಐತ ಬರೀ ದರ್ಶನದ ಪಾತ್ರನಗಳು ಐತಾ ಒಂದುಳ್ಳೇರು ಮಾಣಿಚ್ಚಿಡು ವರ್ಷ ಬೂರುಡು ಒಂದು ಬೂರ್ಣು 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 ಮಂಡಲ ಒಚ್ಚಿದ ಬೋಪಿ ನಡೆ ಮುಟ್ಟದ ಬರ್ಸ ಬತ್ತನು ಬನ್ನಗ ಪರಪರ ಬತ್ತಿನ ಬರ್ಸ ವಿಪರೀತವಾದ ಗಾಲಿ ಮಿಂಚಿ ತೆಡಿಲು ಬತ್ತದು ಮಂಡಲ ಒಚ್ಚಿದ ಬೋಪಿನ ಜನ ಪರಿಸ್ಥಿತಿ ಎಂಕಲು ಪೊಯ್ಯದ ರಾಶಿನ ಮಾತ ಜವನೀರು ಮಾತ ಸೇರಿದು ಉಲಾಯಿ ನೀರು ಪಗ್ಗರೆ ಬಲ್ಲಿಂದ ಮಲ್ತೇರು ಎಂಚಿನ ಆಂಡು ಬಂದು ಗೊತ್ತುಚ್ಚಿ ಬಾರಿ ಮಲ್ಲ ಒಂಜಿ ಸ್ವರ ಆಂಡು ಸ್ವರ ಅದು ಆತ ಮಲ್ಲ ಮರ ಬೋದು ಆ ತಾರದ ಕೊಡಿಕೆ ಬೂರ್ಣು ಬೂರ್ದು ತೆಲ್ಲದು ತಿರ್ತು ಬೂರ್ಣು ತಿರ್ತು ಬೂರ್ದು ಮಾತ ಪಾರ್ವತ್ತನಮ್ಮ ಪಂಡ ಕೆಲವರು ಪೋತ್ವೆ ರೈಟ್ ಪಂಡ ಮೂಲ ಮಾತ ನೇಮ ಅನ್ನಾಗ ಬರ್ಸ ಬಂದಾಗ ಪೂರ ಅಲ್ಪ ಅಲ್ಪ ಸೇರಿದ ಅವು ಬ ಇಡೀ ಸಾನನು ಮುಚ್ಚಿನ ಮರ ಹತ್ತವು ಬತ್ತದ ಬೂರ್ದು ತಿರ್ತು ಬುಂಡು ತಿರ್ತು ಬೂರ್ದು ಕೈ ಮೊಬೈಲ್ದ ಲೈಟ್ ಪತ್ತೊಂದು ತೂನಾಗ ಒಂಜಿ ಮರ ಒಂಜಿ ಈತ ಜಾಗಡು ಒಂತೆ ಬೆಂಡಾತನ ಒಂತೆ ಐತ ಅಡಿಟ್ರಲ್ಲಿ ಪೋತು ಮರ ಒಂಜಿ ಆಯನ ಜೀವಗು ತಾಗಂದಿನಾತ ಬೆಂಡುಂಡು ಆ ಮರ ಅವು ಮತ್ತು ಎಂಜಿನ ಪವಾಡ ಬಂದು ಹೆಂಗೆ ಎಂಜಿನ ದೃಷ್ಟಾಂತ ದೈವ ತೋಜಾದನು ದೈವ ದೇವರನ್ನ ಗೊತ್ತು ಅಡಿಟುಲ್ಲಿ ದಾದ ಮಲ್ಪರ್ಲಜ್ಜೆ ಆಯನ ಕಾರ್ ಒಂಜಿ ಪಂದೊಂದು ನಿಂಚ ಕಾರ್ ಮಾತ್ರ ಪಂದೊಂಡು ಪ್ರಯತ್ನ ಮಲ್ತೆ ಅಂಕುಲು ಕ್ರೈನ್ ಕನಪಿನಿ ಅವನ ಆ ಮರನ ಗೆಪ್ಪುನ ಮತ್ತು ಆತ ಸುಲಭ ಕ್ರೈನ್ ಕನಪಿನ ಅಂಚೆ ಅಂಚದ ಮಾತಿರಲ್ಲ ಪೋಯಿರು ಕಡೆಗೆ ಏರವರಿ ಪುಣ್ಯಾತ್ಮೆ ಬದುಕಿದ ಬತ್ತಿ ನೆತ್ತ ಇಂಟರ್ಲಾಕ್ ಅಡಿಡ್ದು ಗರ್ಪು ನಮ್ಮ ಇಂಟರ್ಲಾಕ್ನ ಒಯ್ಪುಗ ಗೆಪ್ಪನಗ ಆಯನ ಮೇಯ್ಟ್ ಒಂಜಿ ಬೊಟ್ಟಲ ನೆತ್ತಿರಿಜಿ ಅಂಡ ಪೊಡಿಯಾತೆ ಸುಮಾರು ಒಂದು ಪಾಂಡು ಅನುಗ್ರಹ ಎಂಕಲ್ನ ಊರದಗಲಿಗ ದೈವ ಜಾರಂದಾಯಿ ಒವೇ ಥರದ ಕೊರತದ ಅಂತ ಆಯನ ಬದುಕದ ಆಯನ ಸ್ವಸ್ಥಾನಗು ಪಿರಕಡ ಪಡೆದು ಕೊರಿ ಐಡ್ಬೇಕ ಕೂಡ ಊರದಗಲ್ನ ಪ್ರಯತ್ನ ಛಲ ಕೆಲವರು ಬುಲ್ತಿರು ಕೆಲವರು ಜೊತೆ ಪಿರಡಿರು ಮೂಲು ದೇವಪಂಡ ನೆಕ್ ಮಸ್ತ್ ಜನ ಕಷ್ಟ ಬಿಡ್ತಿರು ಮಸ್ತ್ ಜನ ಕಷ್ಟ ಬಿಡ್ತಿರು ಇತ್ತೆ ಗೊತ್ತು ಬರ್ಕೆದಕ್ಕಲು ಮತ್ತು ಎಂಗಳು ದುಮ್ಮಂತದ ಕೆಲಸ ಮಲ್ತಲ್ಲ ಜವನರು ಕೆಲವರು ಭಾರಿ ಕೆಲಸ ಮಲ್ತಾರೆ ಬೊಂಬಾಯ್ದ ಇತ್ತಕ್ಕೆ ಸುಕುಮಾರ್ ಶೆಟ್ಟರು ಪೂರ ಔದಾರ್ಯ ಗುಣೊಟ್ಟು ಮಲ್ತದಿನ ಚೇತನ ಒಂದು ಅಂಚ ಮಸ್ತ್ ಜನ ಬುಲ್ತಿರು ಕೆಲವರು ಉಪವಾಸ ಗುದ್ದಿರು ಆ ಜಾಗಡೆ ಎಂಕುಲು ನನಪಿರ ಒಡ್ಡ ಆ ಸಾನ ದುಂಬದಲೆಕ್ಕ ಅವಡು ಬಂತು ಉಪವಾಸ ಕುದ್ದಿರು ಆಂಡ ಪೊರ್ಲು ಕೂಡ ಪುನರುಜ್ಜೀವನ ಅದು ಬತ್ತಂಡು ಐಡ್ದು ಬೊಕ್ಕ ಸುಸಾಂಗವಾದ ಮೂಲು ಪೊರ್ಲುಡು ಎಂಕುಲು ಎಂಚ ಬಣ್ಣ ಒಂಜಿ ಪೇರುಲ ನೀರುಲ ಬೇತೆ ಬೇತೆ ಪಾತ್ರೆ ಹಿಡ್ದಿಂಡ ಬೇತೆ ಬೇತೆ ಬಣ್ಣ ನೀರಿಗೆ ಬಣ್ಣ ಜಿಲ್ಲ ಪೇರಿಗೆ ಬಣ್ಣ ಉಂಡು ಅವೇನು ಒಟ್ಟು ಮಲ್ತನ ಪೇರು ನೀರು ಒಂದು ಅಜೆತಿಗೆ ಪರಾಬ್ಜ ಅಂಚ ಎಂಕಲ್ನ ಗ್ರಾಮದ ಕೂಡುಗಟ್ಟು ಊರದ ಕೂಡುಗಟ್ಟು ಬಡಕರು ತುದಕಲ್ನ ಬಡಕರ ಗುತ್ತದಕಲ ಎಂಚಿನ ಬಣ್ಣ ಅಕ್ಕಲು ಬೊಕ್ಕಲ ಸುರೂಟು ಈ ಜೀರ್ಣೋದ್ಧಾರ ಲೆಪ್ಪನಾಗ ಆಗಲಿಲ್ಲ ಅನಾನುಕೂಲತೆಲ್ಲ ಅಂಡು ಮಸ್ತ್ ಬೊಕ್ಕ ಒಂಜಿ ಕುಟುಂಬದ ತೀರ್ಮಾನ ಈ ಇಕ್ಕಟ್ಟದ ಪೊರ್ತುಡು ಬಡಕರು ಗುತ್ತಗಳು ನೆತ್ತು ಪಿದೆ ಉಂತೀರಿಗೆ ಮಲ್ತೊಂದಿಕ್ಕೆ ಐದಕ್ಕೆ ಪಿರ ಮಲ್ತನ ಅಕ್ಕಲು ಬೈದು ಜೀರದ ಪಂಡ ಅಕ್ಕಲಿಗೆ ಮೋಸ್ಟ್ ಹೆಚ್ಚಿನ ಇಡೀ ಕುಟುಂಬದ ತೀರ್ಮಾನ ಪಕ್ಕ ನಮ ಪೋದು ಅಕಲ್ನ ಜಾಗಕ್ಕೆ ಪೋದು ಕುದ್ದುದು ಉನ್ಮಲ್ ದಯಪಂಡ ಅಲ್ತರದು ಜಾರಂದೆ ಎಲ್ಲೂರುಗಳ ನನ್ನ ನುಡಿ ಪ್ರಕಾರ ಇಡೆಗೆ ಬತ್ತಿದ್ದೀನಿ ಅಂಚಾದ ಜಾರಂದಾಯಗಳ ಋಣ ಉಂಡು ಎಂಗಲೆಗಳ ಋಣ ಉಂಡು ಅಂಚೆ ಬೋದು ಅಕಳ್ಳ ಬಾರಿ ಪರಿಪರಿಯಾದ ಎಂಗಳು ಕೇನು ನಡಿಬೇಕು ಅಕ್ಕಲು ಬತ್ತದು ಅವನ ಏಕತ್ರಾದ ಈತ ಪೊರ್ಲುಡು ಪೋವೊಂದುಂಡು ಬಕ್ಕ ನನ್ನ ಹೆಚ್ಚು ಬಂದ ಈ ಜಾಗದ ಕಲೆಕಾರ್ನಿಕರು ಬೋಡುತ್ತಿನ ತುಂಡು ಬೋಡುತ್ತಿನ ತುಂಡು ಮೂಲು ಒಂಜಿ ಕಬೇರು ಗುತ್ತು ಮನೆ ಒಂಜಿ ಗುತ್ತು ಮನೆತನುಂಡು ಅವುಲು ಕಾಂಡೆ ಅಕ್ರನ ಕೈಟ ಗಿಡಪನ ಎರುಕುಳುತ್ತಗೆ ಅವಿನ ಕಾಂಡೆ ಇಲ್ಲದ ಗುರುಕಾರೆ ಕಂಬಲುಗು ಕಡಪಡಂದು ಎರುನು ಗಿರ್ತದು ಕಂಬಲು ಕಡಪಡೋನು ಎರು ಜೈದಿನ ಲಕ್ಕರಿಕನಿಗೆ ಅಂಚೆ ಇತ್ತನಿಗೆ ಆರೆ ಕಣ್ಣಿಡು ಕೊಡಿ ದುಃಖ ಬರ್ತಲ್ಲ ಯಾನು ಇಂಚ ತಾಂಕದಿನ ಒಂಜಿ ಮಲ್ಲ ಕಂಬಲುಗು ಪಿದರ್ದಿತ್ತರಿಗೆ ಎನ್ನ ಎರುಕುಳಿಗೆ ಇಂಚಾಡತ್ತ ಜಾರಂದಾಯ ಎಂಚಿನ ನಾಡಿ ಯಾನು ಕಂಬಲುಗು ಎರು ಬುಡ್ರಿಗೆ ನನ್ನ ಆ ಸರಿಯಾದ ಸಮ ಬನ್ನಗ ಎರು ಎನ್ನ ಎರು ಸರ್ತ ಉಂಟದ ಅವರು ಪೋದು ಎರು ಮೆಡಲ್ ಪತಂಬರಳು ಬಂದು ಕೈ ಮುಗಿ ಪ್ರಾರ್ಥನೆ ಮಾಡ್ತಾರೆ ಜಾರಂದಾಯಾಗ ಆ ಪೊರ್ತುಗಾರ್ ಪೋನಾಗ ಎರು ಲಕ್ಕ ತಿಂತನಿಗೆ ಪೋಂಡು ಅಲ್ಪ ಮೆಡಲನ್ನು ಗೆಂದದು ಬತ್ತನಿಗೆ ಐಕದು ಐತ ಕುರುಹಾದು ಆರು ಮೂಲು ಆ ಎರುತ ಪ್ರತಿರೂಪ ಕೊಡ್ತಾನೆ ಇತ್ತೆಲ್ಲ ಜಾರಂದಾಯನ ಮಂಚ ಇತ್ತೆಲ್ಲ ಉಂಡವು ಅಂಚನೆ ಮೂಲು ಒವು ಒಂಜಿ ವಿವಾದಗೆ ಶಿವರಾತ್ರದ ರಡ್ಡು ಕುಟುಂಬದಗಲ್ನ ವಿವಾದಗೆ ವಿವಾದಡು ಐಟ್ ಎಂಚಿನ ಒಂಜಿ ಕುಟುಂಬಕ್ಕೆ ತೊಂದರೆ ಆಂಡೈಟ್ ಆಣಿ ಬಡಕಾಯ್ಡು ಕುಲ್ದಿನ ಜಾರಂದಾಯ ತೂವನ್ಲ ಪಂಡೆಗೆ ಐಕೆ ಬೋಡುತ್ತಿನ ಚಿತ್ತಿನ ನಿದರ್ಶನ ಜಾರಂದಾಯ ತೋಜಾದ ಕೊರಿ ಅಂಚನೆ ರಡ್ಡು ಕುಟುಂಬನ ಒಟ್ಟು ಮಲ್ತದ್ದು ಒಂಜಿ ಧರ್ಮ ನಿಯಮನು ಕೊರಡು ಪನ್ನೆ ಪ್ರಕಾರ ಧರ್ಮ ನಿಯಮನ ತಂದೆ ಇಂಚ ಮಸ್ತ್ ನೆತ್ತ ಕಾರಣಿಕಲು ತೋಜದ ಅಂಡ ಇನಿ ಕಾರಡು ಕಾರಣಿಕ ಬಂಡ ಇಂಜನ ಒರಿ ಸರಿಯನ ಉರಿಯನ ತಪ್ಪಾಪುಂಡು ಅವಿನ ಪನರ ಬಂಡ ಅವರ ತಪ್ಪಾತಿನ ಗಲೆಗೆ ಐತ ಬಾಗುಡು ಬೇನೆ ಆಪುಂಡು ಸರಿಯಾತಿನ ಆ ಬಾಗುಡು ಸಂತೋಷ ಆಪುಂಡು ಅವು ಸಹಜವತೆ ಸಹಜವಾದ ಅಂಚಾದ ಐತ ಬಗ್ಗೆ ಬೋಡುತ್ತಿನತ ಕಲೆ ಕಾರಣಿಕ ಉಂಡು ನೆಕ್ ಬಾರಿ ಅನನ್ಯ ಶ್ರದ್ಧಾಭಕ್ತಿ ನಡ್ತೊಂದು ಪೋಪಿನ ಭಕ್ತವೃಂದ ಬೋಡುತ್ತಿನಾತ ಮಲ್ಲ ಉಂಡು ಮೂಲ ನಿರಂತರವಾದ ಭಜನಾ ಕಾರ್ಯಕ್ರಮ ಎಲ್ಲ ನಡ್ತೊಂದುಂಡು ಪೊರ್ಲುಡು ಈ ಜಾಗ ನಡ್ತೊಂದು ಆ ನೀಡ್ದು ಇನಿಮುಟ್ಟಲ ನಡ್ತೊಂದುಂಡು ನನ್ನ ಈ ಜಾಗದ ಪೂಪೂಜನಾದಿ ಪೂಜದ ಕರ್ತೃತ್ವ ಮುಖ ನಾಂಜಾರಳದ ಕುಟುಂಬಕ್ಕೂ ಇನಿಕಲ ಉಂಡು ಈ ಕುಟುಂಬಡ್ದು ಒರಿ ಎಣ್ಣೆ ಕುರಿತಿನ ಪೂಜಾರಿಗಳ ನಿಯೋಜನೆ ಮಲ್ತಿನ ಕ್ರಮ ದುಂಬುಡ್ದಿಂಚಲೈತದೆ ಅಂಚ ಅವೇ ಪೂಜಾರಿ ಎಂಕಲ್ನ ಗರಡಿಗೆ ಬರ್ತದೆ ಗರಡಿಡ್ಲ ಅವಳು ಪೂ ಪೂಜನೆ ಮಲ್ಪನ ಅಧಿಕಾರ ಉಂಡು ಯಾನು నేను ದಾಯಕ ದಿರ್ತು ಮಲ್ಪಂಡ ನಾಂಜಾರು ಈ ಜಾಗ ಈ ಜಾಗಡು ಜಾರಂದಾಯಿ ಬತ್ತು ಕುದ್ದಿನೆಟ್ಟತ್ರ ಅದು ಅಕಲೆಗಳ ದೈವ ಎಡ್ಡ ಮಲ್ದಂಡು ಅಕಲ್ನ ಕುಟುಂಬಗಳ ಪೂಜಾರ ಕೊಡ್ತಂದು ಅಂಚಾದು ಅಕಲೆಗಳ ಎತ್ತ ಬೂಡುತ್ತ ಪ್ರಯೋಜನ ನನ್ನ ನಡಿಲ್ಲದಗಳು ಈ ಜಾಗದ ಒಡೆತನ ಅಗಲ್ನ ಕೈಟ್ ಎನ್ನ ಎಂಕಲ್ನ ಜಾಗಡು ಜಾರಂದಯ ಉಲ್ಲೆ ಪಂಪನ ಒವ್ವೇ ಒಂಜಿ ಮಲ್ಲಾದಿ ಮಲ್ಲಸ್ತಿಗೆ ತೋಜ ಒಂದೆ ಎಂಕಲು ಜಾರಂದಾಯನ ಭಕ್ತರು ಎಂಕಲು ಏತ ಆಪಣ ಎಂಕಲ್ನ ಕೈಟ್ ಆ ಜಾರಂದಾಯನ ಸೇವೆ ಮಲ್ತುಂಬರಳು ಜಾರಂದಾಯನ ಜಾಗ ಬೆಳಗೋಡು ಪಂಪನ ಒಂಜಿ ಶುದ್ಧ ಭಕ್ತಿ ಇಡೀ ನಡಿಲ್ಲದ ಕುಟುಂಬ ನಡ್ತೊಂದು ಹೋಯ್ದ ಕ್ರಮ ಆ ಎಂಕಲು ಆ ಒಂಜಿ ಋಣಕತ್ರದ ಆ ಇಲ್ಲದ ಬಾಲೆ ಸುಕುಮಾರ್ ಶೆಟ್ಟರನೇ ಮುಲ್ತ ಜೀರ್ಣೋದ್ಧಾರ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದ ಅರ್ಣ ಮುಕ್ತಾಲಿಕರು ಗುತ್ತಿನಾರ ಒಂಜಿ ಬಾಗೊಡುತ್ತೆಲ್ಲ ಸುಕುಮಾರ್ ಶೆಟ್ಟರನೇ ದುಂಬುದು ಒಂದು ನಮ್ಮ ಮಾತ ಮಾತ ಊರದಾಗಲು ಅರಣ್ಯ ದುಂಬುದಿ ಒಂದು ಮುಲ್ತ ಕೆಲಸನು ಪೊರ್ಲುಡು ನಡಪ ಒಂದು ಬೋಯ್ದ. ವೀಕ್ಷಕ ಬಂಧುಡ ಕರುಣಾಕರ ಶೆಟ್ಟರು ಈ ಕ್ಷೇತ್ರದ ಬಗೆಟ್ ಭಾರಿ ಪೊರ್ಲುಡು ತೆರಿಪಾಯರು, ಊರದ ಒಗ್ಗಟ್ಟದ ಬಗೆಟ್ ತೆರಿಪಾಯರು, ದೈವದ ಕಾರಣಿಕದ ಬಗೆಟ್ ತೆರಿಪಾಯರು. ದೈವದ ಕಾರ್ಣಿಕದ ಪೊಲಬುಲೆನು ನಾಂಜಾರದ ಪುಣ್ಯಮಣ್ಣಡು ಪಣ್ಣೊಂದು ಪೊಂಡ ಏಳು ಇರ್ಲಿ ಎನ್ಮ ಪಗೆಲು ಮುಗ್ಯಂದು ಅಂಚಿತ್ತಿನ ಆ ಮಾತ ಕಾರ್ಣಿಕಲೆಡು ಒಂಜಿ ರಡ್ಡು ಯಜ್ಞನ ಕಣತ ತೆರಿಪಾಯರು. ಐತೊಟ್ಟಿಗೆ ಈ ಕ್ಷೇತ್ರದ ಒಗ್ಗಟ್ಟದ ಬಗ್ಗೆ ಕಾರ್ಣಿಕದ ಬಗ್ಗೆ ನಂಗೆ ಭಾರಿ ಪೊರ್ಲುಡು ಎಸಳೆಸಳಾದ ತೆರಿಪಾಯರು. ಇರಗ ಸೊಲ್ಮೇಲು. ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಹ ಪ್ರಾಯೋಜಕರು Abharan timeless jewellery Bengaluru. The beginning of everything. Abharan.